ಒಂದು ಕಾರ್ಮಿಕ ಪುರುಷರ ಒಂದು ಮಲ್ದಿನದ ಬಾಕಿಲ್ಲ ಹೌದು ತುಂಬ ಹೆಂಚೇತನ ಅವೇ ಪ್ರಕಾರ ಇತ್ತೆಲ್ಲ ಎಂಕುಲು ಅವೆಲ್ಲ ಕದಿ ಮುಲ್ಪರ್ದಾಗಲ್ ಪೋತಿನತೆ ಪಡ್ಡೈಗ್ ಪೋತಿನ್ ಒಂದು ಕಂಡ್ಯತೆ ವಾಡಂತ ಮೂಲೆ ಬಣ್ಣ ಬಾರ್ದು ಆ ಮಂಡೆ ಪಿದೆ ಬಾಡ್ನಾಗ ದುಂಬುದ ಕಾಲೊಟ್ಟಿಗೆ ನಾಲ ಈ ಪಿದೆ ತೋಜೊಂದಿತ್ತೇನೆ ಅಲ್ಲಿ ಕುಲ್ಲುರುಡು ಮಿತ್ತ ಚಿರ್ತಗುಡ್ಡೆ ಮಿತ್ತಗುಡ್ಡೆ ಬಂದು ರಡ್ಡು ಉಂದುಂಡು ಅಕ್ಕಲು ಅವಳಿ ಬಿದಿರು ಪುಟ್ಟಿನ ಊರಿನ ಕೊಲ್ಲೂರು ಕ್ಷೇತ್ರ ಅಕ್ಕಲು ತುತ್ತು ದಿನ ಕುಂಟು 10 ದಿನ ಆಯ್ದ ಇತ್ತ ಸಾಗುಲಿ ಯಾವೊಂದುಂಡು ಅವೇ ತೂದು ಇತ್ತ ಡ್ಯಾಮ್ ಮಲಮಲ್ಲ ವಿಶ್ವೇಶ್ವರ ಕನ್ನಂಬಡಿ ಅಣೆಕಟ್ಟ ಕಟ್ಟಿದ್ದೀರ ಅವು ಅಲ್ಲೇ ಕಾಂತಾವರ ಬುದಾರೆ ತೋರ್ದಿನ ಒಂಜಿ ಗುಯಲು ಅಗಲ್ ಕಾಣದಿನ ಕಲ್ಲು ಅಕ್ಕಲು ಕಾಣದಿನ ಕಲ್ಲು 4 ಕಲ್ಲು ಉಳಿದು ತೀರ್ಮಾನ ಕೊಟ್ಟಿನ ಪಟ್ಟದ ಜಾಗೆ ಆಡ ನೆಟ್ ಏನಾವತ್ರಿ ಮಾತಿರ ಮುಖ್ಯ ಏನಾವತ್ರಿ ಇಡೀ ಊರ್ದಾಕಲ್ಲ ಪ್ರಯತ್ನ ಮಲ್ಲವ ಅಂಚಿನ ಜಾಗಿತ ಆತ ಪೊರ್ಲೋಡ ಜನಕ್ಕಲ್ಲ ಮನಸ್ಸು ಎಂಚುಂಡು ಪೇರ ನೀರೆತ್ತಲಕಂದಿನ ಮನಸ್ಸು ಉಂಡು ಅಂಚೆನೆ ಜನಕ್ಕುಲ್ಲೇಡಲ್ಲ ಒಂಜಿಯನ್ನ ವಿನಂತಿ ದಾದ ಪನ್ನಡ ಆಯ್ನತಿ ಈ ಕ್ಷೇತ್ರಗೂ ಬಲೆ ಬತ್ತದ ನಿಕಲ ಕೈಟಾಪಿನ ಅಂಚಿತ್ತಿನ ತನು ಮನ ಧನ ಅಟ್ ಈ ಒಂಜಿ ಕ್ಷೇತ್ರಗೂ ಸಹಕಾರವನ್ನು ಕೊರ್ಲೆ ಮಾತರೆ ಗ್ಲಾಸಲ್ ಮೇಲೆ ಯಾನ ನಿಖಲೇನ ಮೊಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬಲ್ಪು ಇನಿ ಯಾನು ಕುಡಂಜಿ ವಿಡಿಯೋ ದೊಟ್ಟು ಬೈದೆ ನಿಖಿಲ್ ಒಂತೆ ದಿನ ಅದು ತೂದುಪ್ಪರ್ ಶ್ರೀ ಸಾರಂತಾಯ ಗರೋಡಿ ಉಳ್ಳಾಯ ದೇವಸ್ಥಾನ ಸಸಿ ಇಟ್ಲು ಒಂದೇತ ಒಂಜಿ ಕೊಡಿಮರ ಪ್ರತಿಷ್ಠಾಪನೆ ಅದು ಪಡು ಬ್ರಹ್ಮಕಲಶೋತ್ಸವದ ಬಗೆಟ ಅದು ಪಡು ಒಂಜಿ ಆತ್ ಹಿರಿಯ ಕುಲ್ ಪಾತೆರ್ದಿನ ಒಂಜಿ ವಿಡಿಯೋ ಅಂತುತ್ತಾರೆ ಯಾ ನಾವು ಏನ ಮಲ್ದಿತ್ತೆ ಪನ್ನಡ ಒಂಜೆ ವಿಡಿಯೋಡು ಎಡಿಟ್ ಮಲ್ಪೊಡು ಬಂದಿದ್ದಿತ್ತೆ ಆಡು ವಿಡಿಯೋ ಲೆಂಗ್ದಿ ಏನಿರ್ದವರ ಯಾನ ರಡ್ಡು ಪಾರ್ಟ್ ಮಲ್ತದ ಮಲ್ದೆ ಅಂಚದು ಪಾರ್ಟ್ 1 ನಿಖಿಲ್ ಆಲ್ರೆಡಿ ತೂತಾರೆ ಇತ್ತೆ ಪಾರ್ಟ್ 2 ಟು ಯಾನಿ ಗರುಡಿದ ಪೂರ ಗರುಡಿ ಏತ ದೈವಲು ಲಾಡ್ಬಕ ಗರುಡಿದ ನಮ್ಮ ಕಾಂತಬಾರೆ ಬುಧಬಾರೆ ಮಕ್ಕಳಿನ ಇತಿಹಾಸ ಅದು ಪಡು ಕಾರಣಿಕ ಅದು ಪಡು ಮಕ್ಕಳನ್ನ ಬಗ್ಗೆ ಒಂಜಾತ್ ಮಾಹಿತಿನ ನಮ್ಮ ಈ ಗರುಡಿದ ಮುಖ್ಯಸ್ಥರು ಕೊರ್ರೆಗುಲೇರೆ ತೂ ಒಂದು ವರ್ಗ ನಮ್ಮ ಇವನಿ ನಂದ ಗೋಕುಲ ಜಾರಂದಾಯ ಒಂದಿತ್ತ ಅರ್ಚಕರಾಯ ನಂಚಿತಿನ ನಿರಂಜನ್ ಪೂಜಾರಿ ಉಳ್ಳೇರು ಒಂದಿತ್ತ ಬಗ್ಗೆ ಮಾಹಿತಿ ಕೊರೆಗುಲೇರು ಸರ್ ನಮಸ್ತೆ. ನಮಸ್ಕಾರ. ನಮ್ಮ ಗರುಡಿದ ಬಗ್ಗೆ ಒಂಜಾತ್ ಗರುಡಿದ ಬಗ್ಗೆ ಪ್ರಥಮ ಆದ ಜಾಗದ ದೈವ ಒಂದು ಗರಡಿಗೆ ಸಂಬಂಧಪಡಿನ ಜಾಗದ ದೈವ ಕಾಂತು ಲಕ್ಕನ ಸಂಸಾರದ ಗಡಿ ಪ್ರಧಾನ ಕಾಂತು ಲಕ್ಕನ ಸಂಸಾರದ ದೈವದ ಒಂದು ಕೊಡಮಂತೆ ಪಂಡ ಪ್ರಥಮ ಹೊಡಿತಿನ ದೈವ ಐದು ಬೊಕ್ಕ ಸಾರ ಗರಡಿ ಪೂರ ಬೊಕ್ಕ ನಿರ್ಮಾಣ ಆಗಿದೆ ಒಂದು ಕಾಂತು ಲಕ್ಕನ ದೈವ ಮುಲ್ತೂರ್ದು ಬೊಕ್ಕ ಒಂಜಂಜೆ ದೈವಗಳನ್ನು ಮತ್ತು ಪ್ರತಿಷ್ಠೆ ಅವನ್ ಪೋಪಿನ ಜಾಗ ಉಲ್ಲಯ ಬತ್ತು ಕುಲ್ಲುನ ಪ್ರಥಮ ನಾಗದೇವರು ಬತ್ತು ಕುಲ್ಲುನ ಐದು ಬೊಕ್ಕ ಉಲ್ಲಯ ಬರ್ಪಿನ ಅಂಚೆ ಪರಿವಾರ ಸತ್ತುಲು ಸಂಬಂಧಪಡಿನ ದೈವದ ಜಾಗದ ಸ್ನಾನಮಾನದ ಹಾಕಲು ಉಳ್ಳೇರು ಪೂರ ಅಲ್ಪ ವಾಡಂತೆ ಸಂಬಂಧದ ಹಾಕಲು ಜಿಮಾದಿನ ಅಂಚಿನ ಜಾರಂದೆ ಸಂಬಂಧಪಟ್ಟ ಸ್ನಾನಮಾನದ ಮತ್ತು ಉಳ್ಳೇರು ಅಂಚ ಅಲ್ಪ ಗರಡಿ ದುಂಬುದ ಕಾಲೋಡು ಕಾಂತಬಾರೆ ಬುಧವಾರ ಅನ್ಪಿನ ಕಾರ್ಮಿಕ ಪುರುಷರಾದಿತ್ತಿನ ಹಾಕಲು ಆ ಗರಡಿ ನಿರ್ಮಾಣ ಮಲ್ತಿರ್ತೀರಿ ನಿರ್ಮಾಣ ಮಲ್ಪನಾಗ ನಿರ್ಮಾಣ ಮಲ್ತದ್ದು 2 ಕಲ್ಲು 4 ಕಲ್ಲು ಕಣ್ಣಾರ ಹೋಗ್ತೀರಿ ಈ ಪಾದೆಗಲ್ ಕಣ್ಣು ಅದಕ್ಕೆ ಕಲ್ಲು ಕಣ್ಣಾರ ಪಣ್ಣಾಗ ಕಿತ್ಕಲ್ ದಾಡಿ 5 ದಿನ ಕಲ್ಲು ಉತ್ತಿನ ಪ್ರತಿಷ್ಠೆ ಮಲ್ತಿದ್ದನು ಮೂಜಿ ಕಲ್ಲು ಕಣ್ಣ ಬೀರು 4ನೇ ಕಲ್ಲು ಕಣ್ಣಾಗ ಅಲ್ಪ ಅಮ್ಮ ಗೌರಿ ದೇವಸ್ಥಾನದ ಗೌರಿ ಅಮ್ಮ ಅಲ್ಪ ಮೊಕ್ಕಲು ಕಾರ್ಮಿಕ ಪುರುಷರ ಮೊಕ್ಕಲು ಮುಲ್ಪ ಉಂತಿಯಡ್ಡ ನೆಂಕು ಬಂಗೋಂಡು ಎಂಕಲ್ ಕಾಲೇ ಪೂರ ಕುಂದುಂಡು ಐಕಾತ್ರ ಮೊಕ್ಕಲು ಮುಲ್ಪ ಉಂತಿನ ಸಮತ್ತು ಮೊಕ್ಕಲಿನ ಬೇತೆ ಜಾಗ ಕಡ ಪುರೋಡು ಅನ್ಪಿನ ಇರಾದದು ಇದು ಅಲ್ಪ ಒಂಜಿ ಪನ್ಪೇರಿ ಎಂಕಲ್ ತುಳುಟ ಭಾಷೆ ಕಲ್ವ ಕೋರಿ ಅದು ಪುಲ್ಯ ಕೊರಡಿಗೆ ಪುಲ್ಯ ಹಣ್ಣು ಕೆಲ ತಿರ್ಗ್ಯಾರು ಅದು ಪುಲ್ಯ ಹಣ್ಣು ನಮ್ಮ ಮೂಲ ಪುಲ್ಲದು ಗರಡಿ ಪ್ರವೇಶ ಮಲ್ಪ ಗರಡಿ ಪ್ರವೇಶ ಮಲ್ಪನ ಪೊರ್ತುಡು ಕಲ್ಲು ಬುರ್ದಿಟ ಉಳ್ಳಾಯನ ಅಡಗ ಬತ್ತು ತಾಗುನ ಪೊರ್ತುಡು ಉಳ್ಳಾಯ ಬತ್ತದು ನಮ್ಮ ಮುಲ್ಪ ಹಿಂಗೆ ಸ್ನಾನ ಮಾಡಿ ತಿಕ್ಕೊಂಡು ಇಡೇ ಬರ್ತೀರಿ ಇಲ್ಲ ಬತ್ತದು ಗರಡಿ ಆರ್ಪಿರಿ ಅದಾಗ ಕಾಂತ ಬಜಾರ ಬರ್ನಾಗ ಬೊಗ್ಗಂಟೆ ಕುಲ್ದಿರ್ತೀರಿ ಉಳ್ಳಾಯ ಮುಂಡಾಸ್ ಕಟ್ಟದು ಅದಾಗ ಮೂಲ ಉಳ್ಳಾಯ ದೇವರು ಬೈದರು ಎಂಗಿಲೆಗೆ ಒಂದು ಸಂಬಂಧಪಡಿನ ಜಾಗ ಪಂಡದ ಮುಲ್ತುರ್ದು ಪಡ್ಡಾಯದ ಬಾಗಿಲು ಗೋಪೇರ ಪಡ್ಡಾಯ ಬಾಗಿಲು ಬೋದು ಅಕುಲು ನಮ್ಮ ಬೀದಿ ಸಾನ ಬಂತಿನ ಆ ಸಂಜೆನ ಒಟ್ಟೆ ಬೀದಿ ಸಾನ ಗೋಪೇರ ಐದು ಪಕ್ಕ ಮೂರು ಉಳ್ಳಾಯ ನಿಲಯ ಹಾಕ್ತೀರಿ ಉಳ್ಳಾಯ ನಿಲಯದ ಮುಲ್ತುರ್ದು ಪಕ್ಕ ನಮ್ಮ ಮೂರು ಒಡಂತೆಯ ಬಂದ್ಬಿಟ್ಟು ಅಧಿಕಾರ ದೇವರು ಒಡಂತೆಯಾಗ ಅಧಿಕಾರ ಕೊಟ್ಟು ಯಾನು ವರ್ಷೋಗೊರ ನಿಕಲ ಮಧ್ಯೆ ಯಾನು ಕಂಡಿ ಇರ್ಬೋದು ನೆಲ ಹಾಕ್ತೆ ವರ್ಷೋಗೊರ ಏನು ಬಾಲ್ ಬಂಡಾರ ಬತ್ತದು ಏನು ನೇಮ ಅವಡು ಮದ್ಮೆ ಕಂಡೆದ ಬೂಡು ಬರ್ಪನ್ ಆದಾಗ ಮೂಲು ಕೊಡಿ ಮೂರು ಬತ್ತು ಕೊಡಿ ಎರಡಾರು ಉಳ್ಳಾಯ ಬತ್ತದು ಅಲ್ಲಿ ಪಕ್ಕ ಕಾಂತು ಲಕ್ಕನಿಲ್ಲ ಸಂಸಾರದ ದೈವದ ಭಂಡಾರ ಬರೆಂಡು ಭಂಡಾರ ಬತ್ತು ನಿಂತದ್ದು ಅಲ್ಲಿ ಪಕ್ಕ ಕೊಡಿ ಎರ್ದು ಪೂರ ನೇಮೋತ್ಸವ ಆಪಿನ ಅದಾಗ ಮೂಲು ಒಡಂತೆಯಾಗ ಅಧಿಕಾರ ಕೊಟ್ಟು ಪ್ರಥಮ ಉಳ್ಳಾಯನ ದೈವ ಐದು ಪಕ್ಕ ಮಧ್ಯಾಹ್ನ ಬರ್ತಡು ಓಡಂತೆಯನ್ನು ರಾತೇಡು ಜಾರಂದೆ ಜಿಮಾದಿ ಕಾಂತೇರು ಜಿಮಾದಿ ಕೊಡಮಂದೆ ಈತ ದೈವದ ಪಕ್ಕ ವಿಶ್ವ ದೇವತೆ ಈತ ದೇವತದ ಕಾಂಡೆಲ್ಲ ಬರ್ತು ಈತ ಬರ್ತಾವೆ ದೈವ ದುಮ್ಮದ ಕಾಲೋಡು 7 ದಿನ ತಾನೆ ಅಮ್ಮ 7 ದಿನ ಒಂದು ಎಂಕಲ್ ಏರಿಯಾನಾಗ ಇತ್ತೆ ಒಂದೇ ದಿನ ಎಂಕಲ್ ಪೂರ ಇನ್ನು 3 ದಿನ ಆಪುಣ 3 ದಿನ ಎಂಗ್ಲ ಇನ್ನು ನಿರ್ಣಯ ಮಾಡ್ತು 3 ದಿನ ಏನು ಇತ್ತೆ ಸೇವೆಯನ್ನು ಮಲ್ತೊಂದು ಐತೆ ಪ್ರಥಮವಾದ ಗರಡಿ ಹೊಸತ ನಿರ್ಮಾಣ ದುಂಬು ಗುಡಿ ಇತ್ತು ಉಳ್ಳಾಯ ಗೊಂಜಿ ಗುಡಿ ದೇವಲೆ ಗೊಂಜಿ ಗುಡಿ ಐತೆ ಇದು ಬಕ್ಕತ್ತೆ ಪುರ ಶಿಲಾಮಾಯ ಮಲ್ತದ ಒಂಜಿ
ಪವಿತ್ರವಾಯಿನ ಒಂಜಿ ಗರಡಿ ನಿರ್ಮಾಣ ಮಲ್ದ ಅವತ್ತೆ ನನ್ನ ಎಲ್ಲ ನೀರು ಎತ್ತರಿ ಫೆಬ್ರವರಿ 14 ಸ್ಟಾರ್ಟ್ ಆಪುಂಡು ಬ್ರಹ್ಮಗಳ 10 ತಾರೀಕು ಮುಟ್ಟ 4 ತಾರೀಕು 4 ಶುರುವಾಯಿನ 10 ತಾರೀಕು ಮುಟ್ಟ ಆಯ್ತು ನೇಮ ವರ್ಮೋ ನೇಮ ಇದು ಕಾರ್ಯಕ್ರಮ ಉಂಟು ಅಂಚನೆ ನಮ್ಮೊಟ್ಟಿಗೂ ಕಾಂತುಲಕ್ಕಣ ಕುಟುಂಬಕರ ಉಂದೆತ ನಾಗ ಮೂಲಸ್ಥಾನದ ಕೋಶಾಧಿಕಾರಿ ನೆಂಚಿತಿನ ಗೋಪಿನಾಥ್ ಪಡಂಗೊಲ್ಲೆರು ಆರು ಏನು ಪನ್ಪೇರು ತೆರೆಯೊಂದು ಬರ್ಕ ಕೊಡಮಂತಾಯಿನೇ ನಮ್ಮ ಮಾತೆಲ್ಲ ಬಚ್ಚಿಡೆ ನೆನೆತೊಂದು ಈ ಸಾರಂತ ಗರಡಿ ಕ್ಷೇತ್ರಡುತ್ತಿನ ಆರಾಧ್ಯಾನ ಮಲ್ತೊಂದಿನ ಮಾತ ಶಕ್ತಿನ ದುಂಬುಜಿ ಒಂದು ಅಂಚನೆ ಬಂಗೇರ ಕುಟುಂಬದಾಕಲು ಅನಾದಿ ಕಾಲೋಡು ಆರಾಧನೆ ತೊಂಬೈದಿನ ಕಾಂತುಲಕ್ಕನ ಗುರಿಕಾರನ ಯಜಮಾನ ಸ್ಥಾನೋಡು ಬಂಗೇರ ನಾಗ ಮೂಲಸ್ಥಾನದ ಆರಾಧನೆ ಮಲ್ಪನ ನಾಗದೇವರನ್ನ ನೆನೆತಂದು ಈ ಕ್ಷೇತ್ರ ಪಟ್ಲೇರು ಬಂದು ಪುದರ್ಡು ಕಾಂತುಲಕ್ಕನ ಗುರಿಕಾರರಿಗೆ ಬ್ರಿಟಿಷರ ಕಾಲೋಡು ಗಡಿ ಪ್ರಾಧಾನ ಮಲ್ಪಂಚಿನ ಆ ಕಾರ್ಯಕ್ರಮ ಓಡೊಂದಾಂಡ ಸರ್ಕಾರದ DC ಬಾತದ ಈಗ ಮುದ್ರೆ ಒತ್ತುನಂಚಿನ ಒಂಜಿ ಸಂಪ್ರದಾಯ ಒಂದು ದುಮ್ಮುಡು ಬೈದಿನ ಒಂದು ಅಂಚಾದ ಭಗವತಿ ದೇವಿನ ಕ್ಷೇತ್ರ ಈ ಸಾರಂತಾಯ ಗರಡಿ ಕ್ಷೇತ್ರ ಬಂದು ಸಾಮಾನ್ಯ ಕ್ಷೇತ್ರ ಇತ್ತು ಅನಾದಿ ಕಾಲದಿಂಚಲ ತನ್ನನೇ ಆಯ್ನ ಒಂಜಿ ಅಸ್ತಿತ್ವ ಉಂಡು ತನ್ನನೇ ಆಯ್ನ ಹಿರಿತನ ಉಂಡು ತನ್ನನೇ ಹಿರಿಮೆ ಉಂಡು ಅಂಚದ ಪುನಗ ಹಿಂಗಲ್ಲ ಹಿರಿಯರ್ನಗಳು ಆರಾಧನೆ ಮತ್ತು ಬೈದಿನ ಈ ಕ್ಷೇತ್ರ ಕಾಂತುಲಕ್ಕನ ಗಡಿಗೆ ಪಾತೊಂದಿನ ಅರ್ನ ಪಟ್ಲೇರ ಮನೆತನದ ಬಕ್ಕ ನಾಗಮೂಲ ಸ್ಥಾನದಕ್ಕೂ ಅವಿನಾಭಾವ ಸಂಬಂಧ ಇರ್ತದೆ ಈ ಒಂಜಿ ಪುಣ್ಯ ಕ್ಷೇತ್ರಡು ಸಾರಂತಾಯ ಗರಡಿ ಆ ಅಭಿವೃದ್ಧಿ ಆಪುಂಡು ಜೀರ್ಣೋದ್ಧಾರ ಆಪುಂಡು ಪಂಡ ನಮ್ಮ ಮಾತೇನ ಒಂಜಿ ಭಾಗ್ಯ ಒಂಜಿ ನಮ್ಮ 8 ವರ್ಷ ಬದುಕು ಅಂದು ಗೊತ್ತುಜ್ಜಿಗೆ ನಮ್ಮ ಜೀವಿತ ಅವಧಿಯಲ್ಲಿ ಈ ಒಂಜಿ ಪುಣ್ಯ ಕಾರ್ಯನ ತೂಪಿನಂಚಿನ ಯೋಗ ಸಾರಂತಾಯ ಗರಡಿದ ಸರ್ವಶಕ್ತಿಲ ಕೊಡ್ತೇರು ನಾಗದೇರ್ಲ ಕೊಡ್ತೇರು ಕೊಣಮನ್ ತಾಯಿ ಕೊಡ್ತೇರು ಪನ್ಪಿನಿಂದ ನಮ್ಮ ಒಂಜಿ ಭಾಗ್ಯ ಬಂದು ಪರಮ ಪವಿತ್ರವಾಯಿ ನನಗೆ ಪುಣ್ಯ ಪನ್ಪಿನ ಈ ಸಂದರ್ಭ ಪಣೊಂದು ಅಂಚನೆ ಈ ಕಾಂತಾಬಾರ ಬುಧಾಬಾರ ಆ ಕಾಲೋಡು ಅವಳಿ ಬೀರೇರು ಪಂಡ ಕಾಂತಾಬಾರ ವರ್ಮ ಮಾಗನಿಗೆ ಕಾರ್ಣಿಕ ಶಕ್ತಿ ಅವಳು ಕೊಲ್ಲುರುಡು ಮಿತ್ತ ಚಿರ್ತಗುಡ್ಡೆ ಮಿತ್ತಗುಡ್ಡೆ ಬಂದು ರಡ್ಡು ಉಂದುಂಡು ಅವಳ ಅಕ್ಕಲು ಅವಳಿ ಬೀರೇರು ಪುಟ್ಟಿನ ಊರಿನ ಕೊಲ್ಲೂರು ಕ್ಷೇತ್ರ ಅವಳು ಇತ್ತೆ ಅಕ್ಕಲು ತುತ್ತು ದಿನ ಕುಂಟು 10 ದಿನ ಆಯುಧ ಅಕ್ಕಲು ಮಾಲ್ದಿನ ಸಾಧನೆ ಮಾಲ್ದಿನ ಓಲೋಲು ಇತ್ತೆ ಡ್ಯಾಮ್ ಕಟ್ಟೋದು ಮಲ್ಲ ಕಟ್ಟಿದ್ರೆ ಅಪ್ಪಗದ ಕಾಲೋಡು ಅಕ್ಕಲು ದೂರದೃಷ್ಟಿ ಇಟ್ಟು ಕಾಂತಾಬಾರ ಬುಧವಾರ ದೂರದೃಷ್ಟಿ ಇದು ಒಂಜಿ ಸಾಗುಳಿ ಎಂಚ ಮಲ್ಪಡು ಬಂದಂಗೆ ಮಾದರಿ ಮಲ್ತು ಕೊಟ್ಟು ಅಕ್ಕಲು ಒಂಜಿ ಡ್ಯಾಮ್ ಕಟ್ಟುನ ಬದಲು ಪೊಯ್ಯದ ಕಟ್ಟದು ಕಾಂತಾಬಾರ ಅವಳಿ ವೀರ್ಯರು ಅಕ್ಕಳು ಇಂಚ ಮಲ್ಪೇರು ಪುಣ ಹಾಕೊಂಡು ಬೇಲೆ ಮಲ್ಪುನ ರಾತ್ರಿಗೆ ಪಗೇಳು ಮಲ್ಪುಜೇರು ಅಡಕ್ಕ ಅಣಿಕ ಪುರುಷರು ಅಕ್ಕಳು ಅಂಚದ ಪುನಃ ಪ್ರತಿಯೊಂದು ಕಡೆಟ್ಲ ಅಗಲು ತೋಡು ಮಲ್ಪುಣ ಕೊಟ್ಟು ರಾತ್ರಿ ಪಗೇಲ ಪುಲ್ಯ ಹೊಡೆದು ತೋಡು ಮಾಡ್ತದೆ ಎಷ್ಟೋ ಸಾವಿರ ಎಕರೆ ಕೃಷಿ ಪ್ರಧಾನ ಮಲ್ಪರಂಚಿನ ಅವಕಾಶ ಕೊಡ್ತೀನಂಚಿನ ಅಕ್ಕಲು ಕಾಂತಾಬಾರ ಬುಧಾಬಾರ ಅಂಚಿನ ಅಕ್ಕಲ್ನ ಆದರ್ಶ ಅಕ್ಕಲು ಕೊಡ್ತಿನ ಸಾದಿಡು ಇತ್ತ ಸಾಗುಲಿ ಯಾವೊಂದುಂಡು ಅವೇ ತೂದು ಇತ್ತ ಡ್ಯಾಮ್ ಮಲಮಲ್ಲ ವಿಶ್ವೇಶ್ವರ ಕನ್ನಂಬಡಿ ಅಣೆಗಟ್ಟ ಕಟ್ಟಿದ್ದೀರಿ ಐದು ಬೊಕ್ಕ ಆಡ ಮೂಲ ಪುರುಷರು ಮಕ್ಕಳು ಕಾಂತಾಬಾರ ಬುಧಾಬಾರ ಅಂಚನೆ ಈ ಕ್ಷೇತ್ರ ಅಕ್ಕಲು ಬರ್ತದೆ ಒಂದು ಅಕ್ಕಲನೇ ಆಯ್ನ ಗರಡಿ ಕಟ್ಟಿದ್ರೆ ಕಾಲದ ಒಂದೇಟು ಅವು ಅಕ್ಕಲು ಕಟ್ಟಿದ ಗರಡಿ ದೇಯ್ದುಂಡು ಅಂಚದ ಪುನಗ ಇತ್ತೆ ಹೊಸತಾದ ಗರಡಿ ಕಟ್ಟುನಂದ ಅಕ್ಕನ ಅನುದಾಂತ ಕಟ್ಟುನತ್ತು ಆ ಯೋಗ ಅಕ್ಕುಲ್ಲ ಕೊಡ್ತೇರು ಸಾರಂತಾಯ ಕ್ಷೇತ್ರ ಸರ್ವಶಕ್ತಿಲ ಕೊಡ್ತೇರು ಈ ಪುಣ್ಯ ಕ್ಷೇತ್ರಡು ನೇಮ ಹೊಡೆದಂಡ ಕಂಡಿ ಹೊಡೆದು ಬಾಲ್ಬಂಡಾರ ಬರ್ತದೆ ಮೂಲು ಉಲ್ಲಯನಲ್ಲ ಬಕ್ಕ ಸಾರಂತಾಯ ಗರಡಿ ಮಾತಾರಲ್ಲಿ ನೇಮ ಆಪಿರಂಚಿನ ಒಂಜಿ ಕಾರ್ಯಕ್ರಮ ಪ್ರತಿ ವರ್ಷ ಅವನುಂಡು ನೆಕ್ಕೆ ಮೊಗವೀರ ಸಮಾಜದಕ್ಕೂ ಬಕ್ಕ ಕಡಪುರ ರಾಜ್ಯದ ಓಡಾಡ ಬಂಡಾರ ಪಲ್ಲಂಕಿಡ್ ಕನ್ನತ್ತದ ಮೂಲ ವಾರ್ಷಿಕ ನೇಮೋತ್ಸವ ಅವನುಂಡು ಮಿತ್ರಪಟ್ಟಣದ ಕಣಪೇರು ಮಿತ್ರಪಟ್ಟಣದ ಅಂಜದಪ್ಪನಾಗ ಈ ಒಂದು ಕ್ಷೇತ್ರ ಅಭಿವೃದ್ಧಿ ಜೀರ್ಣೋದ್ಧಾರ ಆಪಣಂದ ಇಡೀ ಗ್ರಾಮದ ನೆಕ್ಕೆ ಜಾತಿ ಮತ ಭೇದದ ಆಲಜಿ ಮಾತಿರ ಸತ್ಯ ಮಾತಾ ಜಾತಿಗಳು ಸೇರಿದು ಈ ಒಂದು ಪುಣ್ಯ ಕ್ಷೇತ್ರ ಜೀರ್ಣೋದ್ಧಾರ ಆವಡಂದ ನಮ್ಮ ಒಂಜಿ ಸೌಭಾಗ್ಯ ಬಂದು ಬಂತೀನಿ ಕೊಡಮಣಿತಾಯ ದೈವಸ್ಥಾನ ಒಂದು ಗರಡಿದ ದತ್ತ ಮಾರ್ಗಿಲ್ಡು ಅತೆ ಐತೆ ನಮ್ಮ ಪೋಯಿ ಗರಡಿನ ಸುತ್ತು ಬರ್ಕ ಓಲೋಲು ದಾದ ಉಂಡು ಪನ್ಪಿನೇನು ನಮಕ್ ಮಾಹಿತಿನ ಕೊರ್ರೆಗುಲ್ಲೇರು ಇಂಚೆ ಅಂಚೆ ಬಲ್ತಮೈಟ್ ನಮ್ಮ ನಾಗದೇವರನುಂಡು ಅಡೆ ಪೋಯ್ಯ ತುಲೆ ಗರಡಿದ ಬಲತ್ತ ಮೇಟ್ ನಾಗನ ಒಂಜಿ ಸನ್ನಿಧಾನ ಉಂಡುಗೆ ಸುರೂಕು ನಮ್ಮ ನಾಗದೇವರನ ಆಶೀರ್ವಾದನ ಪಡೆಯುವಂಗ ಪೊಯ್ ತುಂಬೊಯ್ ಒಂದು ತುಲೆ ಈ ಜಾಗಕ್ಕೆ ಸಂಬಂಧಪಟ್ಟ ನಾಗದೇವರು ನಾಗ ಬ್ರಹ್ಮ ರಕ್ತೇಶ್ವರಿ ಅವು ನಾಗದೇವರು ಅವು ಬ್ರಹ್ಮದೇವರು ಒಂದು ರಕ್ತೇಶ್ವರಿನ ಇಂಚದ ಮೇಯ್ತ ಒಂದು ಬಲತ್ತ ಮಾರ್ಗ ನಮ್ಮ ಗರಡಿದ ಬಲತ್ತ ಮೇಯ್ತು ಉಂಟು ಇತ್ತೆ ಗರಡಿದ ಉಲೈ ಪೋಯಿ ನಮ್ಮ ಎಂಕಿ ತೀರ್ಪ ನೋಡು ಗರಡಿದ ಉಲೈಡು ಎಂಚ ಉಂಡು ಪಂಡದು ನೆಟ್ ಗರಡಿದ ಉಲೈಡು ಪ್ರಥಮವಾದ ಉಲ್ಲಾಯಗ್ ಉಲ್ಲಾಯಡು ಒಂಜಿ ಸ್ಥಾನಮಾನ ಬಲ್ಲೆ
ಒಂದೆಟ್ಟು ಉಲ್ಲಾಯನಕ್ಕೆ ಫಸ್ಟ್ ಮೈಸಂದಾಯ ಬಂಜಿ ಮೈಟ್ ಐಟ್ ಬಕ್ಕ ಉಲ್ಲಾಯನ ಅಲ್ತು ಬಕ್ಕ ಕೊಡಮಂದಾಯನ ಅಲ್ತು ಬಕ್ಕ ಓಡಂತಾಯನ ಈ ಮೈಟ್ ಜಾರಂದಾಯ ಎಲ್ಲ ಜಿಮಾದಿ ಬಂಟಾರೆ ಜಾರಂದಾಯ ಬಂಟೆ ಜಿಮಾದಿ ಬಂಟಲ್ಲ ಈ ಮೈಟ್ ಈ ಒಂದೇಟು ಬಂತ ಮೈಟ್ ಒಂದು ಕಾರ್ಣಿಕ ಪುರುಷರ ಇಟ್ಲ ಒಂದು ಮಲ್ದಿನದ ಬಾಕಿಲ್ ಹೌದು ತುಂಬ ಇಂಚೆತ್ತನ ಅವೇ ಪ್ರಕಾರ ಇತ್ತೆಲ್ಲ ಎಂಕುಲು ಅವೆಲ್ಲ ಕದಿ ಮುಲ್ಪರ್ದಗಲ್ ಪೋತಿನ ಪಡ್ಡೈಗ್ ಪೋತಿನ ಮುಂದೆ ಬಾಕಿಲ್ಲ ಪಂಚಶಕ್ತಿ ಕಂಡೆ ಹೋಗ್ಬೇರ ಪ್ರಥಮ ದೈವ ಬಂಡ ಎಂಕಲ್ನ ಓಡಂತಾಯ 6 ಮೂಲ ನೆಲೆ ಬಕ ಅವು ಬಾಕಿಲ್ದು ಕಾಂತಾವರೆ ಬುಧವಾರ ಪೋತಿನ ಕಾಂತಾಬಾರಿ ಬುಧವಾರ ಪೋತಿನ ಬಾಕಿಲತೆ ಅವು ಬಾಕಿಲ ನಿಗಲ ಅಂಚೆನದಿ ಒಂದೇ ಬಾಕಿಲತೆ ಇತಿಹಾಸ ಉಪ್ಪೋಡು ಪನ್ಪಿನ ಒಂಜೆ ಕಾರಣಗೂ ಅವು ಬಾಕಿಲ ನಿಗಲ್ ದಾಲ ಮಲ್ದ ಜರ ಬಕ ಅವು ಉಂಡತೆ ಖಂಡಿತಲೆ ಅವು ಓಡಂತಾಯ ಬನ್ನಬಾರ್ದು ಮಂಡ್ಯ ಬಿದಾಯಬಾರ್ದು ಒಂದು ಕಂಡ್ಯತೆ ಓಡಂತಾಯ ಮೂಲೆ ಬಣ್ಣಬಾರ್ದು ನೆಟ್ಟು ಮೂಜಿ ಸರಿ ಸವರಿ ಯಾರ ಅಂಚಿಗಿಂಚಿ ಸವರಿ ಆದು ಆ ಮಂಡ್ಯ ಪಿದಾಯ ಬಾಡ್ನಾಗ ದುಂಬುದ ಕಾಲೊಟ್ಟಿಗೆ ನಾಲ ಈ ಪಿದಾಯ ತೋಜೊಂದಿತ್ತೇನೆ ದುಂಬುದ ಕಾಲ ಆತು ಪವರ್ ಕುಲದ ಓಡಂತಾಯ ನಮ್ಮ ಈ ಕ್ಷೇತ್ರವನ್ನು ಅದೇ ಹಂಗ್ ದುಂಬುದ ಇಂಚದ ಇತ್ತೆಲ್ಲ ನೇಮಾನಗ ಅವು ಕ್ರಮ ಮನ್ಪರ ದುಂಬುದ ಲಕ್ಕನೆ ನೆಟ್ಟು ಮಾಡ್ಬೋದು ದುಂಬುದ ಲಕ್ಕನೆ ಅಂಚ ಒಂದು ತುಲೆ ಕೊಡಿಯಾಡಿ ದುಂಬುದ ನಮ್ಮ ಕಲ್ಲದ ಒಂದು ಇಟ್ಟಿತ್ತು ಇತ್ತ ಸಿಲೆಮ ಎಡೆ ಪೂರ ಮಲ್ತೀನಿ ಪೊರ್ಲು ಮಲ್ತದ ಒಂಜಿ ಅಕುಲೆ ಒಂಜಿ ಇಲ್ಲ ಒಂಜಿ ಪಾಲ್ದಾಗ ದುಂಬುಡು ಏರ್ ಮಲ್ದಾರ ಅಕುಲೇನೆತ್ತ ಇದೇನಿಗೆ ಕೊರ್ದು ಅಕಲ್ನ ಒಂದಿಟ್ಟೆ ಮಲ್ಪಾಯರ್ ಈ ಪವಿತ್ರವೇನ ಜಾಗಗೂ ಒಂದು ಪೊರ್ಲುದ ಒಂಜಿ ಇಂಚಿನ ಆಪಣ ಬಂದು ಎಂಕುಲ್ಲ ಎಂದುದು ಆತ ಪೊರ್ಲುಡ ಒಂಜಿ ಮಲ್ಪಾದೇರ್ ದೇವರು ಅತೆ ಇತ್ತೆ ನನ ಉಂದೆತ ದುಂಬುದ ಮರ್ಗಿ ಇಲ್ದೆ ನೇಮ ಅತೆ ನಡು ತೇಕ ಉಲ್ಲ ಎನ್ಕುಲ್ಲಾರೆ ಆ ಮೇಟ್ ಕಂಡೇಡು ಬತ್ತಿನ ಬಂಡಾರ ಈ ಮೇಟ್ ನಮ್ಮ ಕಾಂತಲಕನ ಇಲ್ಲಾರ್ದು ಬತ್ತಿನ ಬಂಡಾರ ಪಂಡ ದೈವಲ್ಲು ಎನ್ಕುಲ್ಲಾರೆ ಬರ್ಪಣ ಮುಲ್ಲಾತಿ ಬರ್ಪ ಮುಲ್ತಾಲ್ ಎತ್ತಿನ ಸತ್ತಿನ ಬತ್ತ ಕುಲ್ಲಾರೆ ಅಂಚ ಅವು ಪೊರ್ಲ ಪುಣದ ಅತೆ ತೂವರ ಪೊರ್ಲು ದುಂಬು ಗೋಪುರ ಒಂದು ರಾಜ ಗೋಪುರ ಅನ್ಪೇರತೆ ನಮ್ಮ ಒಂದಿಟ್ಟು ಅಂಚ ಒಂದು ರಾಜ ಗೋಪುರ ಹೊಸತಾದ ನಿರ್ಮಾಣ ಹಾಪಿನ ಜನಕಲ್ ಕುಲ್ಲೇರೆಗೋಸ್ಕರ ಆಯ್ತು ರಾಜ ಕಾಲ ಪಾಡ್ರೆ ಉಂಟು ಅಂಚ ಮಾತ ಮಲ್ಬರ ಅವು ಅಲ್ಲೇ ಕಾಂತಾವರ ಬುಧಾರೆ ತೋರ್ದಿನ ಒಂಜಿ ಗುಯಲ್ ಉಂಟು ಆಡೆ ಪೋಯ್ ಪವಿತ್ರವಾಯಿನ ಗುಯಲ್ ಒಂದು ಸುರುಟು ಕಾಂತಾವರ ಬುಧಾರೆ ಅಕಲ್ ಬೈದಿನ ಇಟ್ಟು ಫಸ್ಟ್ ತೋರ್ದಿನ ಅಕಲ್ ತ್ರಿಶೂಲ್ ರೋಡ್ ತೋರ್ದಿನ ಗುಯಲ್ ಅತೆ ಪವಿತ್ರ ತೀರ್ಥದ ತೀರ್ಥಭಾವಿವನ್ನ ಒಂದು ಉದಾರಿತೀನಿ ಒಂದು ಅವೇನು ಎಂಕುಲು ಇತ್ತದ ಅದನ್ನು ಒಂಜಿ ಅರ್ಧಕ ಜೀರ್ಣೋದ್ಧಾರ ಅನಾಗ ಈ ಉಂದೇನು ಪುರ ಈ ಕಮ್ಮಪುರ ಮಾಡ್ತೀನಿ ಅದು ದುಂಬು ಬಗ್ಗದಿಗೆ ತೊಂದಿತ್ತೀನಿ ಬಗ್ಗದ ಅಂತಿನ ಒಂದು ತೀರ್ಥದ ಭಾವಿ ದುಂಬುದ ಇತ್ತೆ ಒಂದೇನು ಕೂಡ ಜೀರ್ಣೋದ್ಧಾರ ಮಲ್ಬಾರೋಣ ಸರಿ ಮಲ್ಬಾರೋಣ ಅಂತ ಇಂಚಿ ಉಂಡು ಐಕವಿಲ್ಲ ದುಂಬು ಇಂಚಿ ಇತ್ತನ ಅವೆಲ್ಲ ಒಂದುಲ ಒಂಜಿ ಪವಿತ್ರವಾಯಿನ ಅಂಚಿತ್ತಿನ ಗುವೆಲ್ ಪಂಡ ತಪ್ಪವಂತ ಅವು ತೀರ್ಥಭಾವಿ ಬಂದ ಕೇರಳ ಮಹಿಳೆಯರೇ ಒಂದು ತುಲೆ ಕಾಂತಾವರ ಬುಧಾರೆ ಬಂದು ನಾವು ಕಾಂತಾವರ ಬುಧಾರೆ ಬಂದು ಆಕಲ್ನ ದುಮ್ಮುಡಿತೀನಿ ಏನು ಕಾಂತದ ಎಂಗ್ಲಿತ ಮೂರು ಸಂಕೋಚ ಮಾಡ್ತದ್ದೀತಿ ನಾನು ಆಕಲ್ನ ಕಲೆ ಕೊರ್ದು ಆಕಲ್ನ ಪೂರ ಕೆಲವು ಬೇಲಾರ ಆಯ್ತು ಅಂಚ ಮುಂಚೂಡು ಬಕ್ಕ ಆಕಲ್ನ ಅವು ಕಂದಿನ ಅವು ನಮ್ಮ ಗರಡಿದ ಬಲತ ಮರ್ಗಿಲ್ ದತ್ತ ಮರ್ಗಿಲ್ ದತ್ತ ಮರ್ಗಿಲ್ ಆ ಗುಡಿಕು ನೇನು ನಿಗಲ್ ಪ್ರತಿಷ್ಠಾಪನೆ ಅಲ್ಪ ಪ್ರತಿಷ್ಠಾಪನೆ ಒಂದು ಅವಲೋಚನ ಕಾಂತಾವರ ಬುಧಾರೆ ಆಕಲ ಮೂಲ ಪ್ರತಿಷ್ಠಾಪನೆ ಅಲ್ಪನ ಮೂಲ ಆಯ್ತು ಜಾಗ ಒಂದು ಒಂದು ಆಯ್ತು ಅಂತ ಬೇಲಾವ ಐಟ್ಲ ಐತೊಟ್ಟಿಗೂ ಕೂಡ ಒಂಜಿ ಮಾಣಿ ಮೈಂದ ಜ್ವರ ನೆಟ್ಟು ಮಲ್ಪಾರ ದೇವರ ಪ್ರತಿಷ್ಠಾಪನೆ ಮಲ್ಪಾರ ನಾವು ಇತ್ತೀಜಿ ದುಂಬುದ ಕಾಲೋಡು ಅವನ್ನ ಇತ್ತೆ ಇಂಕ್ಲ ಐಕಾದ್ರೆ ಸ್ಥಾನಮಾನ ಮೂಲು ಈ ಜಾಗ ಪರ್ಪನ್ನು ಒಂದು ಹೆಂಗ್ ಮಾತೆಲ್ಲ ನಿರ್ಧಾರ ಸಂತಾಪ ಮಾಡ್ದ ಅಂಚ ಅದು ಈ ಸರಿ ಐಕ್ಲ ಒಂಜಿ ಮೂಲು ಜಾಗ ಪರ್ಪ ಒಂದು ಮೂಜಿ ಕಲ್ಲುದ ವಿಶೇಷ ಪಣ್ಣಗ 4 ಕಲ್ಲು ಕಂದೇರು ಪಂಡದೆ ಅವಳು ಬಬ್ಬ ಗುಂಡಿ ಬಂದು ಒಂಜಿ 4 ಕಲ್ಲು 4 ಕಲ್ಲು ಒಂಜಿ ಕಲ್ಲು ಬಬ್ಬು ಗುಂಡಿ ಉಳಿದ ಅಂಚಾಗ ಉಲ್ಲಾಯನ ಪಡವು ಬರ್ಪಿನ ಐಕೆ ತಾಗದು ಉಂಟದು ಉಲ್ಲಾಯ ಮೂಲು ಅದನ್ನ ಒಂದು ವಿಶೇಷವಾದ ಉಂಡು ಬಂದು ಇಡೇ ಬರ್ಪಿನಿ ಅದಾದ ಈ ಕಾಂತಾವರ ಉದಾಹರಣೆ ಅಂಗ ಸಾಧನೆ ಮಲ್ತೊಂದು ಉಪ್ಪೆ ಆ ಅಂಗ ಸಾಧನೆ ಮಲ್ತೊಂದು ಈ 4 ಕಲ್ಲು ಕಂದಿನ ಅಕ್ಲು ಗರಡಿ ಕಟ್ಟಾರ ಅದಾಗ ಫಸ್ಟ್ ಅವು ಬಾವಿ ತೀರ್ಥ ಬಾವಿ ತೋರ್ದು ಒಂದು ಆಕಲ್ ಕಂದಿನ ಕಲ್ಲಿನ ಆಕಲ್ನ ನೆನೆಪುಗೋಸ್ಕರ ಎಂಕ್ಲು ನೆನೆಪುಗು ಅಕಲ್ ಕನದಿನ ಕಲ್ಲು 4 ಕಲ್ಲು ಉಂಟು ಇತ್ತೆ ನಿಗಲ್ ತೂವೊಂದುಲ್ಲರು ಒಂದು ಪಟೇಲರ ಮನೆ ಗರಡಿದ ಇಲ್ಲತೆ ಆಯ್ತು ಗರಡಿದ ಇಲ್ಲಡ್ ದೈವಲ್ಲ ಉಂಡು ಅಂಚನೆ ಗರಡಿದ ಇಲ್ಲದ ಉಲ ಹಿಡ್ದಲ್ಲ ಬಂಡಾರ ಬರ್ಕೊಂಡು ಪನ್ಪಿನೇನೆ ಅಂತ ತೆರಿಯೆ ಇತ್ತೆ ಆಯ್ತ ಬಗ್ಗಿಟ್ಟು ಒಂದು ಜಾತ್ ಮಾಹಿತಿನ ತೆರೆಯೊಂದು ಬರ್ಕ ಪಂಡ ಈ ಜಾಗ ಪಲ್ಲೆ ಸಂಬಂಧ ಪಡ ಏನಂಚಿನ ದೈವಲ್ಲ ಒಂದು ಕಾಂತಲಕ ಸಂಸಾರದ
ಜಾಗದ ದೈವ ಅಂತೀವಿ ಹೊರತೆ ಬಂಜೂರಲ್ಲಿ ಒಂದು ಎಂಗಲೆ ದುಂಬು ಎಂಗಲ್ಲ ಅಲ್ಪ ಇತ್ತು ಹೆಂಗೆ ಹೆಂಗೆ ಇದು ಗ್ರಹ ಕಟ್ಟಿನ ಒಬ್ಬರ ಬರ್ತದ್ದು ಈ ಜಾಗ ಮರಿಂದ ಇಲ್ಲಿ ಗೃಹ ಪ್ರವೇಶ ಬರ್ತದೆ ಮುಲ್ಪ ಹೆಂಗೆ ತಿರವ ನೆಂಚಿನ ಜಾಗ ಮಾಡೋದು ಮುಲ್ಪ ನಮ್ಮದ ಹೇಳ್ಬೇಕು ಉಳ್ಳಾಡಿ ಮಸ್ತ್ ದೈವಲ್ಲ ಉಳ್ಳಾಡಿ ನಮ್ಮ ಒಂದು ಜಾಗದ ಬಂಜೂರು ಹೊರತೆ ಕಾಂತಲಾಕ ಕಾಂತಲಾಕ ಸಂಬಂಧಪಟ್ಟ ಗಾಡಿ ಸಂಬಂಧ ಜಾಗದ ಒಂದು ಕಾಂತಲಾಕ ಸಂಸಾರದ ಜಿಮಾದಿ ಬಂಟೆ ಮೂಲಮೈಸಂದೆ ಒಂದು ಸತ್ಯದೇವತೆ ఒక అంచెలు ఎంగళ కుటుంబದ ಪಂಜರು ತೇರಿಸಿದ್ರು ಒಂದು ಕಾಂತಲಾಕ ಸಂಸಾರದ ಇಲ್ಲದ ದೈವ ಯಾಕಂದ್ರೆ ಎಂಗಲ ಅನಾದಿ ಕಾಲ ಕಟ್ಟುವಂದಿನ ಕಾಂತಲಾಕ ಸಂಸಾರ ಹಿರಿಯ ನಮ್ಮ ವೈದ್ಯ ದೈವ ಅನ್ನು ಎಂಗಳು ನಿಶ್ಚತಿ ಇಲ್ಲಿ ಗೃಹ ಪ್ರವೇಶ ಮಾಡ್ಕೊಂಡು ಬರ್ತಾರೆ ನಮ್ಮ ಎಂಗಲೇ ಯೋಗವಾಗಿದ್ದೀವಿ ತುಂಬ ಏನಕ್ಕೆ ಸುದೇಟಬೋದಿತ್ತು ದೈವವನ್ನು ಅವು ಎಂಗಳಿಗೆ ತೋಜಿ ಗೋಚಾರ ಐತಿ ಅವು ಮೂಲ ವಾಡಂತಾಯನ ನೇಮೋತ್ಸವದ ಕೊಡ್ತುಡು ಗರಿಡಿ ನೇಮೋತ್ಸವ ಕೊಟ್ಟು ತೆರಿದು ಬರ್ತಾನೆ ನೂತನ ಗೃಹ ಪ್ರವೇಶ ಅಂಚ ನಂಬಿನ ಅವಳೊಂಜಿ ಭಾಗ್ಯ ಎಂಗಲೇ ಗೋಚಾರ ಐತಿ ಎಂಗಲ ಹಿರಿಯನಾಗ ಉಳ್ಳೇರ ಪೂಜಾರ್ಲು ಅರೇಗ ಮತ್ತೆ ಆಯ್ತಾ ಅನುಭವ ಇತ್ತು ಯಾರು ಆಯ್ತಾ ಮಾಹಿತಿ ಕೊಡ್ತೇರು ಸುಮಾರು ಯಾರು ಕಂಡ ಎಂಗಲೇ ಎಂಗಲ ಹಿರಿಯರ್ನಾಗ ಬಂದ ಎಂಗಲ ದುಂಬು ಬಂಡಲ ಅಕಲ ಒಂಜಿ ಸಂಸಾರ ಎಂಕಲ ಸಂಸಾರ ಅವು 60 ಕೋಟಿ ಅವಳ ಸಂಬಂಧ ಪಡಿನ ಸಂಸಾರ ಅಂಜೆ ಪುರ ಹಿನ್ನೆಲೆ ಮಸ್ತ್ ಉಂಟು ಒಂದು ಕಾಂತಲಾಕ ನಮ್ಮ ದೈವ ಪಂಡ ಕಾಂತಲಾಕ ಪಂಡ ಹನಿದ ಕಾಲೋಡು ಬ್ರಿಟಿಷರ ಕಾಲೋಡು ಕೊಡ್ತೀನಿ ಅಂಚಿನ ಪಟ್ಟೇಲ ಅವೇ ಬುಕ್ ಬರೀತಂದ್ರೆ 1937 ಇತಿಹಾಸ 8 ವರ್ಷದ ಕಾಂತಲಾಕನ ಪಟ್ಟೇಲ ಸ್ಥಾನ ಗಡಿದ ಒಂಜಿ ಮುದ್ರದ ಗಡಗ ಉಂಡು ಮುದ್ರದ ಉಂಗಿಲ ಉಂಡು ಅವು ಸರ್ಕಾರದ ಬರೋಡು ಅದಕ್ಕೆ ಸ್ನಾನ ಮಾಡಿದ ಅರಸಲು ಬರೋಡು ಅವು ಪಟ್ಟಾಭಿಷೇಕ ಆಪಿನ ಪೊರ್ತುಡು ಪಟ್ಟಾಭಿಷೇಕ ಅವು ಪುಟ ಈಗ ಗಡಿ ಬರ್ತದೆ ಎಂಗಲ್ಲ ಪಟ್ಲೇರಾದಿತ್ತಿನ ಕಾಂತಲಾಕನ ಫೋಟೋ ಉಂಡತೆ ಎಂಗಲ್ಲ ಪಲಯೆ ಅದೇ ಇತ್ತೆ ನಾನು ಅರೆರ್ದು ಮೇರೆಗತ್ತೆ ನಾನು ಮೇರೆಗೆ ನಾನು ದುಂಬುದ ಪಟ್ಲೇರ ಪಟ್ಲೇರ ಮೇರ್ ಅಂಚ ಅವಿತ ಎಲ್ಲೆಂದಿದ್ದ ದಿನ ರಾಜಮುದ್ರೆ ಮೇರೆಗೆ ಮುಂತ ಬ್ರಹ್ಮಗಳಸ 5 ಬಕ್ಕ ಎಂಗ್ಲು ದಿನ ನಿಗಂಟು ಮಲ್ತದ 5 ಬಕ್ಕ ಗವರ್ನಮೆಂಟ್ ತಗಲು ಪುರ ಅವು ನಿಜವಲ್ಲ ಗಡ್ಡಿ ಆದಿ ಅವರೇ ಸ್ಥಾನಮಾನ ಇತ್ತಿದ್ದೆ ಸ್ವಲ್ಪ ಬ್ರಹ್ಮಗಳಸ ಅವಡಿತ್ತು ಅವು ಪಂಡಿತ್ತೆ ದೀವಲಿನ ಪೂರ ಸಂಕೋಚ ಮಾಡ್ತಿತ್ತು ಅಂಚ ಎಂಗಲ ಕೊಡಮಂದಿನ ದರ್ಶನ ಅವಡು ಜಿಮ್ಮದ ದರ್ಶನ ಮಲ್ತುಕೊರೋಡು ಎಂಗಲ ದೇವರ ದರ್ಶನ ಮಲ್ತು ಎಂಕುಲನ್ನು ಕೊಚ್ಚಿದ್ದು ಊರ್ದಾಗಲೇ ಬುಡ್ದು ಕೊರೋಡೆ ಆಯಡ್ ಬಕ್ಕ ಊರು ಸೇರಾಡು ಊರು ಸೇರಿದ ಅವ್ರು ಕೂಡ ವಾಡಂತೆ ಜಿಮಾದಿ ಜಾರಂದೆ ದರ್ಶನ ಅವಡು ಆ ಪೊರ್ತುಡು ಸರ್ಕಾರದ ಬರ್ತದ ಆ ದೈವದ ಅಪ್ಪಣೆ ಅದೊಂದು ಅವು ಪೊರ್ಲುಡೆ ಆವಾಡು ಅಂದ ಅವು ಆಪಿನ ಕಾಲ ನೀರು ನಮ್ಮ ಪೂಜಾರರು ಅನುಭವ ಒಂದು ರಾಜಮನಸ್ಸನ ಎಲ್ಲ ಜ್ಞಾಪಿ ಗಡಿ ಹೇಳ್ಬೇಕ ಈ ಪಟ್ಟೋಡು ಕುಳ್ಳುದು ಏಂಚ ನ್ಯಾಯ ತೀರ್ಮಾನ ಹಾಕೊಂಡಲ್ಲ ಹಾಗೂ ನ್ಯಾಯ ಬರ್ತಂದ ಅಲ್ಪ ಕುಳ್ಳೋಡು ನೆನಪ ಕುಳ್ಳುದು ತೀರ್ಮಾನ ಕೊಡ್ತೀನಿ ಪಟ್ಟದ ಜಾಗೆ ಒಂದು ಅಂಚ ಒಂದು ಕಾಂತಲಕ್ಕನೆ ಕೊರ್ಪಿನ ಅವು ಅಲ್ತ ಮುಲ್ತೊಡು ಬಂಡಾರ ಬರ್ತದೆ ಮುಲ್ದಿವಾರ ಪುರ ದೀಪ ಮುಲ್ತೂರು ಪಕ್ಕ ಬಂಡಾರ ಕಾಂತಲಕ್ಕನ ಇಲ್ಲ ಬಂಡಾರ ಪೋಪಿ ನೇಮೋತ್ಸವದಲ್ಲಿ ಪೋರೆ ಮುಲ್ತೂರ್ದು ಬಂಡಾರ ಪಿದಾಡು ನಾವು ಇತ್ತೆ ಬಾಲಾಲಯ ಬಂದು ಬ್ರಹ್ಮಗಳ ಸಾಯಿನಿ ಇದೆ ಬರ್ಪುನು ನೇಮೋತ್ಸವದ ಬಂಡಾರ ಆಡ ನೆಟ್ಟು ಏನಾಗ್ತದೆ ಮಾತಿರದ ಮುಖ್ಯ ಏನಾಗ್ತದೆ ಇಡೀ ಊರ್ದಾಕಲ್ಲ ಪ್ರಯತ್ನ ಮಲ್ಲ ಮುಖಾಂತರ ಅವು ಎಂಕಲ್ಲೇ ಸಾಧ್ಯ ಅಂಚಿನ ಜಾಗೀತ ಆತ ಪೊರ್ಲಾಡ ಜಾಗನಕ್ಕಲ್ಲ ಮನಸ್ಸು ಎಂಚುಂಡು ಪೇರ ನೀರೆತ್ತಲಕ್ಕಂಚಿನ ಮನಸ್ಸು ಉಂಡು ಅಂಚಾದ ಈತ ಮಲ್ಲ ಒಂಜಿ ಪವಿತ್ರವೈನ ದೇವಸ್ಥಾನಕ್ಕೂ ಸರಿಸಮಾನವೈನ ಒಂಜಿ ಕ್ಷೇತ್ರ ಹಾಪಿನ ಒಂದು ಅಂಚಾದ ಜನಗಳನ್ನ ನೆಟ್ಟು ದಾಲ ನ್ಯೂನತೆ ಬಂಡ ಈತು ಒಂಜಿ ಬೆಗ್ಗಾರ ಬೂರ್ದುಂಡು ಆ ದೇವರನ್ನ ಆಶೀರ್ವಾದ ಮಾತಿರೆಗಳ ಆರೋಗ್ಯ ಕೊಡ್ದು ಫುಲ್ಲು ಸೇವೆ ಮಲ್ಪ ಅಂಚಿನಿ ಆಕಲ್ನ ಮೇನತ್ತ ಎಂಕಲ್ಲ ಒಂದು ಪರಿಶ್ರಮ ಎಂಗಳು ಪಟ್ಟದಿಲ್ಲ ಅಂಡಲ್ಲ ಅಂದ ಅಕ್ಕಲ್ಲ ಮೇನತ್ ಮೀನು ಊರ್ದಕ್ಕಲ್ಲ ಈ ಜಾಗ ಒಂಜಿ ಬೆಳಗೊಂಡು ಮಾತಿರಲ್ಲ ಅದೇ ಸರ
ಇತ ಗರಡಿದ ಮಾತ ಪಂಡ ಓವು ದಿಕ್ಕಡು ಓವು ದೈವಲು ಉಂಡು ಆಡ್ಬಕ ಗರಡಿದ ಇಲ್ಲೆಂಚೊಂಡು ಆಡ್ಬಕ ನಾನು ದುಂಬುಗಾಪಿನ ಪಟ್ಲೇರು ಕುಲು ನಂಜಿತ್ತಿನ ಜಾಗೆ ಓವು ಮಾತ ಮಾಹಿತಿನ ಲೆಂಕ್ ಪೊರ್ಲುಡೆ ಕೊರಿಯರು ಎನ್ನ ವೀಕ್ಷಕರೆಗ್ಲ ಮಾತ ಒಂಜಿ ಮಾಹಿತಿನ ಪೊರ್ಲುಡು ಕೊರಿಯರು ಆವಡ್ ನಿಕಲ್ನ ಎಲೆಂಜಿದ ದಿನ 2026 ಫೆಬ್ರವರಿ 4 ಫೆಬ್ರವರಿ 10 ನಡಪು ನಂಚಿತ್ತಿನ ಬ್ರಹ್ಮಕಲಶ ಅದುಪಡು ನೇಮೋತ್ಸವ ಅದುಪಡು ಮಾತ ಪೊರ್ಲುಡೆ ವಿಜೃಂಭಣೆಡು ಆವಡ್ ಅಂಚನೆ ಜನಕುಲ್ಲೇಡಲ್ಲ ಒಂಜಿಯನ್ನ ವಿನಂತಿ ದಾದಾಂದು ಪನ್ನಡ ಆಯ್ನತ್ ಈ ಕ್ಷೇತ್ರಗು ಬಲೆ ಬತ್ತದು ನಿಕಲ್ನ ಕೈಟಾಪಿನ ಅಂಚಿತ್ತಿನ ತನು ಮನ ಧನ ಅಟ್ ಈ ಒಂಜಿ ಕ್ಷೇತ್ರಗೂ ಸಹಕಾರವನ್ನು ಕೊರ್ಲೆ ಅಂಚನೆ ದೇವರ ಮಾತೆರೆಗ್ಲ ಎಡ್ಡೆ ಮಲ್ಪಡನ್ ಪನ್ನೋದು ಈ ಒಂಜಿ ಕಿನ್ನ ವಿಡಿಯೋ ನಾನು ಇಡಿಗೇನ್ ಮಲ್ತಂದಿಲ್ಲ ನನ್ನ ಒಂಜಾತಿ ಎಡ್ಡೆ ವಿಡಿಯೋಸ್ ತೊಟ್ಟು ಯಾನ್ ನಿಕ್ಲನ್ನು ದುಮ್ಮತ್ತ ಬರ್ಪೆ. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ. ಬಾಯ್ ಬಾಯ್.